ಯಾನ್ ಇನಿ ಊರುಗ್ ಪಿದಾಡ್ದೆ. ಎಂಕಲ್ನ ಊರುಪ್ಪುನು ಮಲ್ಲಿಗೆ ಮಾಡು ಗೊತ್ತುಂಡತೆ ನಿಕ್ಲೆಗ್. ಅಂಚಾದ್ ಕುಡ್ಲ ಬತ್ತ್ಂಡ ಒರ ಊರುಗ್ ಪೋಪ ಎಂಕುಲು. ಊರುಗು ಪೋಪುನು ಪಂಡ ಎಂಕ್ ಬಾರಿ ಖುಷಿ ಆಪುಂಡು. ಅಂಚಾದ್ ಫಸ್ಟ್ ಯಾನ್ ಪಿದಾಡ್ದ್ ಕುಲ್ದೆ. ದಾದನ ಒಂಜಿ ಖುಷಿ. ಎಂಕಲ್ನ ಊರು ಬತ್ತುಂಡು ತೂಲೆ ತೂನಗನೆ ಗೊತ್ತಾಪುಂಡು ಗ್ರೀನ್ ಗ್ರೀನ್. ಇತ್ತೆ ಎಂಕುಲು ಪೋಂದೆ ಉಲ್ಲ ಇಲ್ಲಾಡೆ. ಹಾಯ್ ಫ್ರೆಂಡ್ಸ್, ಮಾತಿರೆಕ್ಲ ನಿಕ್ಲ ಅನ್ಪಮ ಮಲ್ಪುನ ಆರ್ತಿ ಬಿಡ್ತಿದ್ದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲ? ಇನ್ನಿತ ವ್ಲೋಗ್ನು ಶುರು ಮಲ್ಪುಗ. ಇಲ್ಲಾಡ್ ಉಂತುಂಡ ಟ್ರೈನ್ ಪೂರ ಪೋಪುನು ಶೋಕ್ ತೋಜುಂಡು. ಅಂಚಾದ್ ವೀಡಿಯೋ ಮಲ್ಪಾಡಿನಿ. ತೂಲೆ ಸುದೇಟ್ ಒಂಜಿ ಆಂಜೋವು ಅವ್ಲು ಪೋಂದೇ ಉಂಡು. ಎಂಚ ಪೋಪೆರಂದ್ ಗೊತ್ತಿಜ್ಜಿ, ಅರೆಗ್ ಸಾದಿ ಎಂಚ ಗೊತ್ತಾಪುನ ಅಂದ್ ಗೊತ್ತಿಜ್ಜಿ. ಯಾನಂತೂ ಅವೆನ್ ಆಶ್ಚರ್ಯೊಡೇ ತೂವೊಂದಿತ್ತೆ. ಅವ್ಲೊಂಜಿ ಕುದ್ರು ದೇವಸ್ಥಾನ ಉಂಡು. ಕುದ್ರುಡ್ದು ಆರ್ ಇಲ್ಲಡೆ ಪೋಪುನು ತೋಜೋಡು. ತುಲೆ ಒಂದು ಗೊತ್ತುಂಡತೆ ಮಲ್ಲಿಗೆ ಮಾಡು. ತುಲೆ ಎಂಚ ಉಂಡು ಪೊರ್ಲುಂಡತೆ ತೂಯರಲ್ಲ. ಅಂಚೆನೆ ಉಂದುಲ ನೀರ್ಲ ತುಲೆ ಏತ್ ಶೋಕುಂಡು. ಎನ್ನ ಕಂಡನ್ ತುಲೆ ಕೈ ದೆಕ್ಕುನು ಮೂಲು. ಇತ್ತೆ ಎಂಕುಲು ವನಸ್ಗ್ ಹೋಟೆಲ್ ಪೋದು ಅಲ್ತುಡ್ದು ಎಂಕುಲು ಪಿದಡುವ. ಇತ್ತೆ ವನಸ್ ಪೂರ ಆಂಡ್. ಇತ್ತೆ ಊರುಗು ಪಿದಡೊಂದುಲ್ಲ. ಪೋನಗ ಎಂಕ್ಲೆಗ್ ಬೇಕಲದಲ್ಪ ಒಂಜಿ ಬೀಚ್ ತಿಕ್ಕುಂಡು, ತ್ರಿಕನಾಡ್ ಬೀಚ್ ಇಂದು. ಅವೆನ್ ನಿಕ್ಲೆಗ್ ತೂಪಾವೆ ಬಲೆ ಇತ್ತೆ ಪೋಯಿ. ಉಂದು ಬೇಕಲೋಡ್ದು 1 ಕಿಲೋಮೀಟರ್ ದೂರ ಉಂಡು. ಅವ್ಲೊಂಜಿ ದೇವಸ್ಥಾನಲ ಉಂಡು, ತ್ರಿಕನಾಡು ದೇವಸ್ಥಾನ ಪಂಡುದು. ಅವ್ಲು ದೇವಿರುಪ್ಪುನು ತ್ರಯಂಬಕೇಶ್ವರ ಪಂಡ ಶಿವನ ದೇವಸ್ಥಾನ. ಅವು ಮಸ್ತ್ ಪುದರ್ ಪೋತಿನ ದೇವಸ್ಥಾನ. ದೇವಸ್ಥಾನ ಪೂರ ನಿಕ್ಲೆಗ್ ಕುಡೊಂದ್ಸಾರಿ ತೂಪಾವ್ಯಾನ್. ಇತ್ತೆ ನಿಕ್ಲೆಗ್ ಬೀಚಿನ್ ತೂಪಾವೊಂದುಲ್ಲೆ. ತುಲೆ ಬೀಚ್ ಬತ್ತುಂಡು ಇತ್ತೆ. ಅವೆನ್ ತೂಯೆರೆಲ ಮಸ್ತ್ ಖುಷಿ ಆಪುಂಡು. ಆಂಡ ದೊಂಬು ಮಾತ್ರೆ ಕಂಡಾಬಟ್ಟೆ ಇತ್ತ್ಂಡ ಆನಿ. ಅಂಚಾದ್ ಎಂಕಲ್ನ ಇಲ್ಲದಾರ್ ಒಂಚೂರು ಪಿರ ಪೋಯೆರ್. ದೊಂಬು ಮಸ್ತ್ ಉಂಡು, ಸೆಕೆಲ ಆಪುಂಡು ಉಂದು. ತುಲೆ ಯಾನ್ ಒರ್ತಿಯೇ ಇತ್ತೆ ಪೋದು ಅವ್ಲು ವೀಡಿಯೋ ಮಲ್ತೊಂದುಲ್ಲೆ. ಏತ್ ಬೋಟ್ ಉಂಡು, ಮೀಲು ಮೂಲು ಮೀನ್ಲ ಪತ್ತುವೆರ್. ನೀರ್ದ ಸೌಂಡ್ಲ ಕೇನ್ಲೆ ನಿಕುಲು. ದೊಂಬುಡು ದಾಲ ಬಲ್ಲಿ. ಕಾಂಡೆ ಬತ್ತಿನ ಮೂಲು ದಕ್ಕೆದೆಲ್ಲ ಕಾನೆ ಮೀನ್ ಪೂರ ಮಾರುವೆರ್. ಏಲಂ ಪೂರ ಆಪುಂಡು. ಆಂಡ ಕಾಂಡೆ ಬರೆಯರ್ ಆಯ್ಜಿ. ಮಸ್ತ್ ಬೇಲೆ ಇತ್ತ್ಂಡ್ ಅಂಚಾದ್ ಬೇಗ ಪೋತ ಎಂಕುಲು. ಪೊಯ್ಯೆ ತುಲೆ ಪೊಯ್ಯೆಡ್ ಕಾರ್ ದೀಯೆರ್ನೆ ಆಪುಜಿ ಆತ್ ಬೆಚ್ಚ ಇತ್ತ್ಂಡ್. ಬೊಕ ಬೀಚ್ ತೂಂಡ ಏರ್ ಪಿರ ಬರ್ಪೆರ್, ಖಂಡಿತ ಪಿರ ಬರ್ಯರೆ ಮನಸ್ಸೇ ಆಪುಜಿ. ಅವ್ಲೇ ಉಂತುಕಂದಾದಿತ್ತ್ಂಡ್. ಆಂಡ ದೊಂಬುದ ಪೆಟ್ಟು ಬೊಕ ಎನ್ನ ಕಂಡನಿಲ ಹಾರ್ನ್ ಪಾಡೊಂತೆ ಇತ್ತೆರ್ ಅವ್ಲು. ದೊಂಬು ದೊಂಬು ಉಂದು. ಅಂಚಾದ್ ಬೇಗ ಬೇಗ ವೀಡಿಯೋ ಮಲ್ತೊಂತೆ ಯಾನ್. ನಿಕುಲ್ಲ ಬೇಕಲ ಬತ್ತುಂಡ ಒರ ತ್ರಿಕನಾಡು ಬೀಚಿಗೆ ಬಲೆ. ಮಸ್ತ್ ಎಡ್ಡೆ ಉಂಡು. ಬಯ್ಯ ಪೂರ ಮಸ್ತ್ ಶೋಕು ಉಪ್ಪುಂಡು. ಪಂಡ ತಮ್ ತಪ್ಪು ಉಪ್ಪುಂಡು. ಮಧ್ಯಾಹ್ನ ಪೂರ ಬತ್ತುಂಡ ಬೆಚ್ಚ ಉಪ್ಪುಂಡು. ಅಂಚಾದ್ ಇತ್ತೆ ಎಂಕುಲು ಪಿದಾಡ್ದ ಕತ್ತಲೆ ಆವೊಂದೆ ಬತ್ತುಂಡುಂದು. ಎಂಕು ಒಂಜಿ ಇನಿ ಲಾಟ್ರಿ ದೆಪ್ಪುಡೊಂದು ಉಂಡು. ಲಾಟ್ರಿಡ್ ಬತ್ತುಂಡ ಆಂಡತೆ ನಿಕ್ಲೆಡ ಪನ್ಪೆ, ಇಜ್ಜಿಂಡ ಪನ್ಪುಜಿ. ಲಾಟ್ರಿದ ಅಂಗಡಿ ನಾಡೊಂದೇ ಪೋಂದುಲ್ಲೆ ಯಾನಿತ್ತೆ. ಕೇರಳ ಗೌರ್ಮೆಂಟ್ ಲಾಟ್ರಿದ ಕಾಸುನು ಹುಷಾರಿಜ್ಜಂದಿನಕ್ಲೆಗ್ ಪೂರ ಯೂಸ್ ಮಲ್ಪುಂಡು. ಅಂಚಾದ್ ಇಡೆ ಬತ್ತುಂಡ ಯಾನೊಂಜಿ ಲಾಟ್ರಿ ದೆತ್ತೊನ್ವೆ. ತುಲೆ ಲಾಟ್ರಿ ಒಂಜಿ ದೆತ್ತೊನ್ವೆ ಲಕ್ಕಂಡ ನಿಕ್ಲೆ ಪನ್ಪೆ, ಇಜ್ಜಿಂಡ ಇಜ್ಜಿ. ಒಂಜಿ ದೆತ್ತೊಂಡೆ. ಅಂಚೆನೆ ಈ ಫ್ರೂಟ್ಸ್ಲ ಅವ್ಲು ಕೈತಲ್ ಒಂಜಿ ಅಂಗಡಿ ಇತ್ತುಂಡು. ಉಂದೆನ್ ತೂಲೆ ನಿಕುಲು ತಿಂದಿತ್ತರ್ಡ ಇಂಕ್ ಕಮೆಂಟ್ ಪಾಡ್ಲೆ. ಯಾನಂತೂ ಫಸ್ಟ್ ಉಂದೆನ್ ಕಂತೀನಿ. ಅಂಚಾದ್ ತೂಕ ಪಂಡುದು ಎಡ್ಡೆ ಜ್ಯೂಸ್ ಜ್ಯೂಸ್ ಆದ್ ಒಂಥರ ಖುಷಿ ಆಂಡ್. ಪೊಸ ಫ್ರೂಟ್ ಅತೆ ಅಂಚಾದ್ ನೆತ್ತ ಪುದರ್ ಪೂರ ದಾಲ ಗೊತ್ತಿಜ್ಜಿ. ನಿಕ್ಲೆ ಗೊತ್ತಿತ್ತುಂಡ ಅವೆನ್ ಕಮೆಂಟ್ ಬಾಕ್ಸ್ಡ್ ಪಾಡ್ಲೆ. ತೂಲೆ ಏತ್ ಶೋಕುಂಡು. ಐತ ಬಿತ್ತುಲ ಅಂಚೆನೆ ಇತ್ತುಂಡು ಕಪ್ಪು. ಅವೆನ್ ಪಾಡೊಡು ದಯ್ಯಾಂಡ ನಿಕ್ಲೆ ಪನ್ಪಯಾನ. ಬೀಚಿನ್ ಪೂರ ತೂಯರತೆ. ಇತ್ತೆ ಈ ವ್ಲೋಗ್ನೆ ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ಡು ನಿಕ್ಲೆನ್ ತಿಕ್ಕುವೆ. ಪುರ್ಸೊತ್ ಮಂತು ಇನ್ನೆಕ್ ಮಸ್ತ್ thanks. ಸೊಲ್ಮೆಲು.